ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂತ ಬೇಲೆದು ಬಂದಾಗ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತದೆ. ಬಂದಾಗ ಫ್ರೂಟ್ಸ್ ಮತ್ತು ಕೊನತ್ತೇವೆ ಅಂತ ಇಂಕ್ ವೀಡಿಯೋ ಮಾಡ್ತಾರೆ ಮರತ್ತುಕೊಂಡು ಅಂಚ ಇನ್ನೀ ಗೌರ್ಮೆಂಟ್ ಹಾಲಿಡೇ ಆಯ್ತು ಅಂಚೆ ಚೂರು ಬೇಗ ತೂಲಿ ಫ್ರಿಡ್ಜ್ ಒಂಥರ ಸರಿ ಸೆಟ್ ಮಾಡ್ತದೆ ಈಗ ಕ್ಲೀನ್ ಇಜ್ಜಾತು ಕ್ಲೀನ್ ಮಾಡ್ತದೆ ಈಗ ಬರ್ತದೆ ಇತ್ತೆ ಚೂರು ಫ್ರೆಶ್ ಅದು ಕುಲ್ದೆ ಬಂದಾಗ ಫ್ರೂಟ್ಸ್ ಮತ್ತು ಕೊನತ್ತೇನೆ ಇಂಕ ಅಲ್ಪ ವೀಡಿಯೋ ಮನ್ಪರೆ ನೆನಪೇಜ್ ಬರತ್ಕೊಂಡು ಅಂಚ ಅಮ್ಮ ದೋಸೆ ಮಂತೊಂದುಲ್ಲೇರು ಬೊಲ್ಪು ಉರ್ದುದ ದೋಸೆ ಮಂತಿತ್ತೇರು ಆಯ್ತಾ ಬಂದ ಚೂರು ಒರಿದಿತ್ತು ನಂಚ ಇತ್ತ ಬೈಯಾಗಿ ಚಾಗ ಬೆಚ್ಚ ಬೆಚ್ಚ ದೋಸೆ ಮಂತೊಂದುಲ್ಲೇರು ಇನ್ನು ನಾನು ಬೇಗ ಬರ್ತೀನಿ ಪಂಡ ಗೌರ್ಮೆಂಟ್ ಹಾಲಿಡೇ ಆಯ್ತು ಅಂಚ ಮೊಕ್ಕ ಅದೈತೆ ಫ್ರಿಡ್ಜ್ ಚೂರು ಕ್ಲೀನ್ ಮನ್ಪರೆ ಸುಮಾರು ದಿನ ಕ್ಲೀನ್ ಮನ್ಪಂದೆ ಯಾನೇ ಕ್ಲೀನ್ ಮನ್ಪುನಿ ಎಂಕ್ಲೆಲ್ಲ ಫ್ರಿಡ್ಜ್ ಅಂಚ ಐತೆ ಫ್ರಿಡ್ಜ್ ಚೂರು ಕ್ಲೀನ್ ಮನ್ಪೊಡು ಚೂರು ಸರಿ ಸೆಟ್ ಮಂತದಿ ಓಡುಂದುಲ್ಲೆ ಅಂಚ ಮುರಣಿಯನ್ನ ಕಸಿನ್ಗೆ ಒರ್ತಿಗೆ ಮದಿಮ್ಯಾಂಡ್ ಜೂನುಡು ಆಯ್ತು ಆಲ್ಬಮ್ ತಿಕ್ಕದಿತ್ತು ಕೋಡಿ ಇಲ್ಲಡೆ ಕನ ತಿತ್ತೇರಿ ಆನೈತ ವೀಡಿಯೋ ಮಂತದ್ದು ಪಾಡೋಡು ನೆನ್ನಿ ನಿಕ್ಲೆ ತೋಷ್ಪಾವಡೊಂದು ಇದಕ್ಕೆ ಮರತೆ ಪೋಂಡು ಇನಿ ಅವು ಆಲ್ಬಮ್ ಕೊರ್ದಾಂಡು ಅಂಚ ಆಯ್ತಾ ವೀಡಿಯೋಸ್ ಮತ್ತು ಇತ್ತು ನಾನು ಒಂದು ವ್ಲಾಗ್ ಲಕ್ಕ ಮಂತ್ ಪಾಡುವೆ ನಿಕ್ಲೇದು ಅಪ್ಪಗೇನ ಯೂಟ್ಯೂಬ್ ಮತ್ತು ದಾಲ ಇಜ್ಜಾಂಡು ಜೂನ್ ಉಡವು ಯಾನ ಯೂಟ್ಯೂಬ್ ಮಂತೀನಿ ಸೆಪ್ಟೆಂಬರ್ಡ್ ಅಂಚ ಇಂಕ ನಾನೊಂಜಿ 4 ಜನ ಸಬ್ಸ್ಕ್ರೈಬರ್ ಅಂಡ 1K ಆಪುಂಡು ಆಯ್ನಾತು ಬೇಗ 1K ಆಪುಲಕ ಮನ್ಪುಲೆ ನಿಕ್ಲ ಸಪೋರ್ಟ್ ನನ್ನಲ್ಲ ಬೋಡಿ ಇಂಕ ಶೇರ್ ಮನ್ಪುಲೆನ ವೀಡಿಯೋನು ನನ್ನಾತು ನಿಕ್ಲ ಫ್ರೆಂಡ್ಸ್ಗೆ ಫ್ಯಾಮಿಲಿಗೆ ಪೂರ ಅಪ್ಪಗ ಬೇಗ 1K ಆಪುಂಡು ನಿತ್ಯ ಓಲು ಬ್ಲಾಗ್ ಮಂತೊಂದುಲ್ಲೆ ಪನ್ಲೆಂಡೆ ಒಂದು ಎಂಕ್ಲ ಪೊಸೆ ಇಲ್ಲ ಕಟ್ಟೊಂದುಲ್ಲೆರ ತಾಯಿಟ್ಟು ನೆತ್ತ ಹೋಮ್ ಟೂರ್ ಪಂಡದದು ದಾಲ ಆತಿಜಿ ಪಂಡ ಎಂಚ ಕಟ್ಟದಂಡಿ ಇಲ್ಲಿ ಅಂಚ ಅವು ಮತ್ತು ತೋಷ್ಪವಡು ಅಂಡ ಕಮೆಂಟ್ ಮಂತ ಪನ್ಲೆ ಅಪ್ಪಗ ತೋಷ್ಪವೇನ ಪಂಡ ಒಂದು ದಾಲ ಕಂಪ್ಲೀಟ್ ಆತಿಜಿ ಖಾಲಿ ನನನೆಕ್ ಸಾರನೆ ಮತ್ತು ಆದಾವಡಾತ್ರೆ ಒಕ್ಕ ನೆಲಕ್ಕೆ ಮತ್ತು ದಾಲ ಒಂದು ದಾಲ ಸಾರನೆ ಮತ್ತು ದಾಲ ಆತಿಜಿ ನೆಕ್ ಕಂಡಿ ಬಾಕಿಲ್ ಮತ್ತು ದಾಲ ಕುಲ್ಲದಿಜಿ ಖಾಲಿ ಇದು ಮಾತ್ರ ಆತೀನಿ ಅಂಚ ಒಂದು ಏ ಪಾಪನ ಗೊತ್ತಿಜಿ ದೇವರೆತ್ತನಾಗ ಆಪನು ಎಂಕನೆಲ್ಲದ ಗೂಡು ದೀಪ ನನ್ನಲ್ಲ ದೀಜಿ ಮೂಲೆ ಉಂಡು ಎಂಕ ಅಲ್ಪ ಎದುರ್ಲೆಲ್ಲ ಗೂಡು ದೀಪ ಉಂಡು ಅಲ್ಪದ ಗೂಡು ದೀಪ ತೂದು ನೆನಪಾಂಡು ಅಂಚ ದೆಪ್ಪೋಡೈನು ದೀಪಾವಳಿ ಮತ್ತು ಮುಗಿನತ ಅಲ್ಪ ತುಲೆಗೆ ರಡ್ಡು ಗೂಡು ದೀಪ ತೋಜೊಂದುಂಡು ಎದುರಿಲ್ಲಡ್ ಅಂಚ ಎಂಕಲ ನೆನಪಾಂಡು ಎಂಕಲೆಲ್ಲ ಲಂಚನೆ ಉಂಡು ದೆತ್ತೀಜಿ ನನ್ನ ದೆಪ್ಪೋಡು ದೀಪಾವಳಿ ಮತ್ತು ಮುಗಿಂಡತ ಬೊಕ ಈ ಬಿಲ್ಡಿಂಗ್ ತೂವಲ್ಲಿ ನೆತ್ತ ಕನ್ಸ್ಟ್ರಕ್ಷನ್ ಆವೊಂದುಂಡು ಅವು ಫುಲ್ ಆದಾನಾಗ ಶೋ ಕಾಪುನ್ ಮಸ್ತ್ ಆಯ್ತಾ ಬ್ಲೂ ಪ್ರಿಂಟ್ ಎದುರು ಉಂಡು ಆಯ್ತಾ ಬ್ಯಾನರ್ ಪಾರ್ದೇರು ವಿಡಿಯೋಗೆ ತೋಜ್ಜಿ ಅಂಚನೆ ಮನ್ಪೇರು ಶೋ ಕಾಪುನದ ಪೂರ ಆದಾನಾಗ ಈ ಇಲ್ಲದ ಪೊಸ ಇಲ್ಲುಂಡ ತೆಂಕಲ್ನ ಆಯ್ತಾ ಪಿರ ಉಂಡು ವ್ಯೂಸ್ ಫುಲ್ ಗುಡ್ಡೆನೆ ಗುಡ್ಡೆ ಪಂಡ ಅಂಚಿಡು ಇಲ್ಲುಂಡು ಅವೊಂಜಿ ಇಲ್ಲುಂಡು ಮೊಕ್ಕ ಆಯ್ತು ಅಂಚಿಡು ಒಂಜಿ ಇಲ್ಲುಂಡು ಮೊಕ್ಕ ನೆಟೆ ಫುಲ್ಲು ಗುಡ್ಡೆನೆ ನೆಟೆ ಫುಲ್ಲು ಗುಡ್ಡೆ ಇಂಚಿದುಂಡ ರೋಡು ತುಲೆ ಅಲ್ಪ ಫುಲ್ಲು ರೋಡು ಅವಳೊಂಜಿ ಸೈಕಲ್ ತೋಜುನತ ತುಲೆ ಅವು ಪುಟ್ಟನ ಆಯೆ ಮುರಣಿ ಬತ್ತಿತ್ತೆ ಬುರ್ದು ಪೋತಿನಿ ಆಯೆ ಏಪ ಗೊತ್ತುನೆ ಮುರಣಿ ತುಳಸಿ ಪೂಜೆ ತದುಮುನಾನೆ ಕುಕ್ಕುದ ಇರೆ ಕೊಯ್ಯರೆ ಬತ್ತಿತ್ತೆ ಬಯ್ಯನಗ ರಾತ್ರಿ ಆತಂಡು ಅಂಚ ಬೊಕ ಆಯನ ಪೊಪ್ಪ ಬತ್ತದ ಎಲ್ಲ ತುಂಪುಯಿರು ಗಾಡಿಡು ಅಂಚ ಆಯನ ಸೈಕಲ್ನ ಮೂಲೆ ಬುರ್ದೋತೆ ನನ್ನ ಆಯನ ಮೂಲೆ ವ್ಲಾಗ್ ಮಾಡ್ಬಿಡ ಅಂದ್ ಶೋಕ್ ಬರ್ಪುಂಡು ಮುಲ್ಪ ಪಂಡ ಮುಲ್ಪ ಬೊಲ್ಪು ಎದುರುದು ಬೊಲ್ಪು ತೋಜುನ ಅಂಚ ಶೋಕ್ ಬರ್ಪುಂಡು ವೀಡಿಯೋ ಬೊಕ ಎಂಕಲ ಇಲ್ಲದು ಲೈ ಕತ್ತಲೆ ಫುಲ್ ಅಂಚ ಆಯನ ಇಲ್ಲದು ಲೈ ಮನ್ಪುಜ್ ಜಾಸ್ತಿ ವ್ಲಾಗ್ ಬೊಕ ದಾದ ನಾನು ಫ್ರಿಡ್ಜ್ ಚೂರು ಕ್ಲೀನ್ ಮನ್ಪೊಡು ಬೊಕ ದೋಸೆ ಮಂತೊಂದುಲ್ಲೆರ್ ಉರ್ದುದ ದೋಸೆ ಎಂಕಿಷ್ಟ ಅಂಚ ಚಾಪರ್ದು ಚೂರು ಕುಲೋ ನೋಡು ಯಾನು ಇನಿ ಇತ್ತೇ ತೊಂಜಿ 5 ಗಂಟೆ ಕರೀಡು ಯಾನು 4 ಆನೆಗ ಬೈದೆ ಇಲ್ಲಡೆ ಇನಿ ಚೂರು ಬೇಗ ಇಂಕ ಬೇಗ ಬುಡ್ ನಾನು ಏಪಲ್ಲ ಶನಿವಾರ ಅಂದೆ ಹಾಕ್ನಿ ಎಲ್ಲ ಐತಾರ ಅನ್ನ ಒಂದುಂಟು ಹೇರು ತೂಲಿ ಅಮ್ಮ ಬೆಚ್ಚ ಬೆಚ್ಚ ದೋಸೆ ಮಂತದೇರು ಮತ್ತೆ ಚಾಪಾರಿಯರ ಕುಲ್ದೇನು ಒಂದೊಂದು ಕಡೆ ಎಲ್ಲಿ ಒಂಜಿ ದೋಸೆ ಮಂತದೇರು ಲಾಸ್ಟ್ ಚೂರು ಬಂದೈತೆ ನೈಟ್ ಎಲ್ಲಿ ಕಿನ್ನಿ ದೋಸೆ ಅಂಚ ಚಾ ಮತ್ತು ಪರ್ದಾದು ನಾನೊಂತೆ ಟಿ ವಿ ತೂಪಂದು ಟಿ ವಿ ತೂಯರ ಕುಲ್ದೈತೆ ಟಿ ವಿ ತೂವೊಂದುಲ್ಲೆ ಸಾಂಗ್ ದೀದು ಯಾನೆ ಕಡೆ ಫ್ರಿಡ್ಜ್ ಕ್ಲೀನ್ ಮಂತೆ ತಾಪಗೆ ಫ್ರಿಡ್ಜ್ದ ಮಿತ್ತಿ ಆಲ್ಬಮ್ ಇತ್ತಂಡು ಅಂಚ ಎಂಕ್ಲ ಒಂದು ಕೋಲದ ಒಂದು ಫಸ್ಟ್ ವರ್ಷದ ಕೋಲದ ಇಲ್ಲದ ಆಲ್ಬಮ್
ಪೂರ ಪೂತುನ ಹಾಳಾತಂದು ಕೆಲವು ಫೋಟೋಲ ಇಜ್ಜೆ ಇಟ್ಟು ನಿಕ್ಲೆಗ್ಲ ತೂಪಗಾನ ಎಣ್ಣಂಚ ತೂಪ ಒಂದುಲ್ಲೆ ಅವು ಎನ್ನ ಪೊಪ್ಪ ಒಂದು ಅಮ್ಮ ತುಳಿ ಒಂದು ಮಸ್ತ್ ಗ್ರ್ಯಾಂಡ್ ಆದಿತ್ತನ ಫಂಕ್ಷನ್ ಇಲ್ಲಾಡ್ ಫಸ್ಟ್ ವರ್ಷದ ಕೋಲ ಬೊಕೊಂಜಿ ವರ್ಷಲ ಆತಂಡು ಅಂಚ ಒಂಜಿ ವರ್ಷ ಆಯರುಂಡು ಒಂದು ತೂವಲಿ ಮಸ್ತ್ ಜನ ಬತ್ತಿತ್ತೇರು ಫಂಕ್ಷನ್ಗ್ ಎಂಕಾನಿ ಎಕ್ಸಾಮ್ ಇತ್ತು ನಾನು 10th ಇತ್ತೆ 10th 9th ಗೊತ್ತುಜಿತ್ತೆ ಎಂಕ್ ಎಕ್ಸಾಮ್ ಇತ್ತನು ಮಧ್ಯಾಹ್ನ ಬೊಕ್ಕ ಅಂಚ ಅತ್ತು ಎಂಕ ಮಧ್ಯಾಹ್ನ ಬೊಕ್ಕ ಅತ್ತ ಅಣ್ಣಗ ಮಧ್ಯಾಹ್ನ ಬೊಕ್ಕ ಎಕ್ಸಾಮ್ ಇತ್ತೀನಿ ಎಂಕ್ ಕಾಂಡೆ ಎಕ್ಸಾಮ್ ಇತ್ತೀನಿ ಅಂಚ ಮಧ್ಯಾಹ್ನ ಬತ್ತೀನಿ ಸ್ಕೂಲುಡ್ದು ಅಣ್ಣೆ ಸ್ಕೂಲಿಗೆ ಪೋಯರೆ ಪಿದಾರ್ದು ಇತ್ತೆ ಅಂಚೆ ತುಲೆ ಎಂಕಲ್ ಯೂನಿಫಾರ್ಮ್ ಉಡೆ ಉಲ್ಲ ಔತ್ರಿಷ ಇಲ್ಲೇ ಬಾಲ್ಯಲತ್ತ ಔತ್ರಿಷ ಒಂದು ಎಂಕಲ್ಲ ದುಂಬು ಪರತ್ ಪಾಪೆ ಇತ್ತನು ಐದೊಕ್ಕ ಒಂದು ಪುಸತ್ ಪಾಪೆ ದೀನಿ ಅಪ್ಪಗ ನವಕ ಕಲಶ ಮಾತ ಇತ್ತಂಡು ಅವು ಯಾಂತುಲೆ ಎಂಚ ಇತ್ತೆ ಹಿಂಗಿತ್ತೆ ತೂನಗ ತೆಲಿಕೆ ಬರ್ಪುಣ ತೂನಗ ಮಸ್ತ್ ಜನ ಬತ್ತಿತ್ತೇರು ಪೂರೆರೆಲ್ಲ ಲೆತ್ತಿತ್ತ ಇಡೀ ರಿಲೇಟಿವ್ಸ್ನು ಫ್ಯಾಮಿಲಿ ಮಾತೆರೆಲ್ಲ ಲೆತ್ತಿತ್ತ ಕೈತಲಿಲ್ಲದಕ್ಲೇನು ಊರ್ದಕ್ಲೇನು ಫುಲ್ ಅವೇನ ಮಲ್ಲ ಚಿಕ್ಕಪ್ಪ ಪೊಪ್ಪನ ಮಲ್ಲ ಮಿಗ್ಗಿ ಬೊಕ್ಕ ಅವೇನಪ್ಪ ಬೊಕ ಒಂದು ಎನ್ನ ಮಾಮು ಅಪ್ಪನ ಮೆಗ್ದಿನ ಹಸ್ಬೆಂಡ್ ಅವು ಎಲ್ಲೆ ಚಿಕ್ಕಪ್ಪ ಪಪ್ಪನ ಎಲ್ಲೆ ಮೆಗ್ಗಿ ತೂವಲಿ ಎಂಚ ಇತ್ತನ ಫಂಕ್ಷನ್ ಅಂದು ಒಂದು ಪರತ್ ವರ್ಷ ಮಸ್ತ್ ವರ್ಷ ಅಂಚ ಆಲ್ಬಮ್ ಪೂರ ಪೋತುನು ಹಾಳಾತನು ಒಂದು ಎನ್ನ ಮೆಗ್ದಿಲ ಎನ್ನ ಕಸಿಲ್ನ ಡ್ಯಾನ್ಸ್ದ ಚೌತಿಗೆ ಡ್ಯಾನ್ಸ್ ಮಂತಿತ್ತೇರು ಐತ ಫೋಟೋ ಬೊಕ ಒಂದು ಯಾನ್ ಒಂಜಿ ಸಿಂಗಲ್ ಫೋಟೋ ದೆಪ್ಪದಿನಿ ಅಪ್ಪಗ ಹೈಸ್ಕೂಲ್ ಇತ್ತೇನು ಒಂದು ಎನ್ನ ಫ್ರೆಂಡ್ಲ ಯಾನ್ಲ ಒಂದುಲ ಹೈಸ್ಕೂಲ್ ಇಪ್ಪನಕನೇ ಫೋಟೋ ಎಂಕಲ್ ಸ್ಟುಡಿಯೋಗೆ ಬೋದಿತ್ತಿದ್ನಿ ಅಪ್ಪಗ ಮೊಬೈಲ್ ಮಾತ ಆತು ಇಜ್ಜಂಡು ಎಂಕಲ ಮೊಬೈಲ್ ಇಜ್ಜಂಡು ಬೊಕ ಒಂದು ಎಂಕ ಸನ್ಮಾನ ಮಂತಿನ ಮುರಣ್ಯಾನ್ ವ್ಲಾಗ್ಡ್ ಪಾರ್ದಿತ್ತೆ ತಾವು ಬೊಕ ಒಂದು ಎನ್ನ ಸ್ಕೂಲುಡು ಮಂತದ್ನ ಸನ್ಮಾನ ಎಂಕ್ ಹೈಸ್ಕೂಲ್ಡ್ ಒಂದು ವಾಲಿಬಾಲ್ಡ್ ಡಿಸ್ಟ್ರಿಕ್ಟ್ ಲೆವೆಲ್ಡ್ ಸೆಕೆಂಡ್ ಬತ್ತಿನ ಎಂಕ್ ಮಲ್ತಿದ್ನಿ ಎಂಕ್ ಅಪ್ಪನ ಅಮ್ಮನ ಮತ ಲೆತ್ತಿತ್ತೇರು ಬರೋಡು ಪಂದಂಚ ಅಪ್ಪಲ ಅಮ್ಮಲ ಬತ್ತಿತ್ತೇರು ಸ್ಕೂಲಿಗೆ ತೂವಲಿ ಫೋಟೋ ಉಂಡಾಕಲ್ಲ ಬೊಕ ಅವೆನ್ನ PT ಸರ್ ಫೋಟೋಸ್ ಪೂರ ಹಾಳಾತನ ಅಪ್ಪಗೆಂಡ ಮೊಬೈಲ್ ಇತ್ತದ ನಾನು ಮೊಬೈಲ್ ಡಾನ್ಲದ ಇತ್ತುವೆ ಯಾನ್ ಇನ್ನಿತ ವ್ಲಾಗ್ ನಿಡೆಗೆ ಎಂಡ್ ಮಂತೊಂದುಲ್ಲೆ ಗೈಸ್ ಇನ್ನಿತ ದಾಲಿಜ್ಜಿ ಒಂಜಿ ಸಿಂಪಲ್ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಬೊಕ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೊಕ ಬೆಲ್ ಬಟನ್ ಪ್ರೆಸ್ ಮನ್ಪುಲೆ ಅಪಗೆ ಯಾನ್ ವಿಡಿಯೋಸ್ ಪಾಂಡಲ ನಿಕ್ಲೆಗ್ ನೋಟಿಫಿಕೇಶನ್ ಬರ್ಪುಂಡು ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲ ಸಪೋರ್ಟ್ಗ್.